ಹಲೋ ಗಾಯ್ಸ್ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್ ಎಂಚೊಲ್ಲರು ಮಾತಿರ್ಲ ಸೌಖ್ಯಲ್ಲರು ನಿನ್ವೆ ಗಾಯ್ಸ್ ಸೊ ಗಾಯ್ಸ್ ಸುಮಾರು ಟೈಮ್ ಆಂಡ್ ಯಾನು ವ್ಲಾಗ್ ಮನ್ಪಂದೆ ಬಿಕಾಸ್ ವ್ಲಾಗ್ ಮನ್ಪೆರೆ ಇಂಕ ಮನಸ್ಸಿಜ್ಜಾಂಡ್ ಗೈಸ್ ಅದನ್ನ ಒಂಥರ ಮನಸ್ಸು ಸರಿ ಇಜ್ಜಾಂಡ್ ಸೊ ಅಂಚಾದ ಯಾನು ವ್ಲಾಗ್ ಮಲ್ತಿಜ್ಜಾಂಡ್ ಇತ್ತೆ ಏನ ಮಮ್ಮಿ ಅಲ್ಪ ದೈಕ್ ಸ್ಪ್ರೇ ರಟ್ಟ ಒಂದುಲ್ಲೇರು ಯಾನುಂಡತೆ ರೀಲ್ಸ್ ಲ್ಯಾನ್ ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಲ್ತಿಜ್ಜಾಂಡ್ ತಿಂಗೋಲ್ ಗಟ್ಲೆ ಆ್ಯಂಡ್ ಅಪ್ಲೋಡ್ ಮನ್ಪಂದೆ ಸೊ ಅಂಚ ಅದೊಂದು ರೀಲ್ಸ್ ಮನ್ಪಂದು ಇಂಚ ಪಿದಾಡ್ದಿತ್ತೆ ಅಂಚ ಮಮ್ಮಿ ಅಲ್ಪ ಸ್ಪ್ರೇ ರಟ್ಟ ಅವನ ತೋಜ ಒಂದುಂಡ ಐಕ್ ನಿಕ್ಲೆಗ್ ತುಷ್ಪಾಗ ಬಂದು ಬತ್ತೀನಿ ಪರಂದೆ ಬತ್ತೀನಿ ಮಕ್ಕಂದೆ ಜಾಲ್ಗೆ ಸುಣ್ಣ ಮಾಡ್ತೀನಿ ಇನ್ನ ವಸ್ತೆ ತುಲೆಗೆ ದಾದೆ ಪರಂದೆ ಬತ್ತೀನಿ ಪರಂದೆ ಬತ್ತೀನಿ ಏನು ತುಕ್ಕೆ ಸ್ಪ್ರೇತ ಬಾಟ್ಲ್ ಇರ್ನ ಸ್ಪ್ರೇತ ಬಾಟ್ಲು ತುಲೆಂದು ತರ್ಪದೇತ ಸಮಯ ಗೈಸಂದು ಇನಿ ಯೂಸ್ ಆಯ್ನಿ ಯಾನೋರ ತೂಪ ಯಾನ್ ರತ್ತಾವೆ ಮಮ್ಮಿ ಪರ್ಕಟ್ ನೈಟಿ ಬಾರ್ದೇರು ಒಂದು ಗೊಬ್ಬರ ಪುರ ಮಿಕ್ಸ್ ಮಂತೊಂದುಲ್ಲ ಇರುತ್ತೆ ಗೈಸ್ ತೂಲೆಗೆ ಮನ್ಪುನ್ ತೂಲೆಗೆ ಹೌದು ಆದೇ ತಚ್ ಸ್ಪ್ರೇ ಮಮ್ಮಿ ಮುರಣಿ ಕದ್ರಿ ಹಿಡ್ದು ಪತ್ತೊಂಬತ್ತಿತ್ತಾರ ಅವೇನಾ ಅವು ಪುಗೆ ಪೋತೀನಿ ತೂಲೆಗೆ ಹೌದು ಅದೇ ಅವು ಗಾಳಿ ಬಾಡುವತ್ತ ನಮ್ಮ ಗಾಳಿ ಬಾಡ್ನಾಗನ ದೈಕುಲ್ ಪಂಡ ಜೀವ ಮೆರೆಗು ಮಗಲೇ ನಾಂಡಲ ಬುಡುವೆರು ದೈನು ಬುಡೇರು ಅದೇ ಮಗಲಿಂದ ಅದಕ್ಕೆ ಮಗಲೇ ಬಂಜಿ ಮಾಡುಜ ಮಗಲೇ ಬಂಜಿ ಮಾಡು ಮಗಲಾಂಡಲ ತಿಂಡಿ ಜಿನ ಮನಿಪಾಯರು ಇಂಚ ಪಂಪ್ ಅಂತಂದಿಲ್ಲ ತೊಷ್ಪಲೆ ಒಂಚೂರು ಎಡ್ಡುಂಡು ಮಾತ್ರ ಅವತ್ತೆ ಮಮ್ಮಿ ಸ್ಪ್ರೇ ರಟ್ಟವನ ಬಾಟ್ಲು ಪುಡಾಂಡ ಒಂಜಿ ಪುಡಾಂಡಿಗೆ ಗಾಳಿ ಜಾಸ್ತಿ ಪಂಡ ಗಾಳಿ ಪಡ್ಕ ಬಿಡಾಯಿ ಅಂದ ಈಗ ಪಂಪ್ ಮನ್ಪೋಳು ಪಂಪ್ ಮಂತದ್ದು ಬೊಕ್ಕ ಸ್ಪ್ರೇ ಮಂತ್ ನಾವು ಎಂಗ್ಲ ಬೆಂಡೆಕಾಯಿ ಸೈತೆ ಪೋಂಡು ಗೈಸ್ ತೊಷ್ಪಾಯ ನಿಕ್ಲೆ ಬೆಂಡೆಕಾಯಿ ಇನಿ ಪುರಿ ಪತ್ತು ದಿನ ತೊಷ್ಪಾಯ ತುಲೆ ಅಂದೆ ಬೆಂಡೆಕಾಯಿ ತುಲೆ ಪುರಿ ಪತ್ತು ಪೋತುಂಡು ನೂರ್ಗೆಂದು ಪತ್ತೆ ಸೊಪ್ಪುಲ ಕಾತದ ಮ್ಯಾಮ್ ಬೆಂಡೆಕಾಯಿ ತದೈ ಐಕಾಡ್ ಸ್ಪ್ರೇ ಮಂತೀನಿ ಇಂಚ ಪಂಪ್ ಮಲ್ತದು ಇಂಚ ಸ್ಪ್ರೇ ರಟ್ಟಾಯ ಮಲ್ಲಿಗೆದೆಲ್ಲ ಪೂರ ಪೋನ್ ಬತ್ತನು ಒಂದು ತೆಪ್ಪು ನನ್ನ ಸುಣ್ಣ ಪಾರ್ದಿರು ಜಾಲ್ಗಂದೆ ಜಾಲಿಗೆ ಫುಲ್ ಸುಣ್ಣ ಈ ಮೆತ್ತ ಮಲ್ಲಿಗೆದ ಒಂದು ತೆಪ್ಪು ಆ ಬೆಂಡೆಕಾಯಿ ದೈತುಲೆ ಅವಲ ಪುರಿ ಪತ್ತು ಪೋತುಂಡು ಬರ್ಪಾರ ನಮ್ಮ ಪೋಯ ಈತ್ನೆಟ ಇರ್ದಾದ ಮಂತೀನಿ ಯಾನ್ ಪನ್ನತೆ ಪೋಯಿಂದು ಎಕಾಡ್ ಪಂತೆ ಮೇರಡ ಅಕ್ಕ ನಡೆ ಪೋಯಿ ಪಂದು ಪಿದಾಡ್ವೆ ಪಂತೇರಿ ಯಾನ್ ರೀಲ್ಸ್ ಮಂತೊಂತೈತೆ ಬತ್ತದ ಮೂರು ಮುಲ್ಪ ಸ್ಪ್ರೇ ಮಂತೊಂದಿದ್ದಾರೆ ಪಂಡೇನಿ ಅಕ್ಕನಲ್ಪ ಕೆಸಡ್ ಒಂಜಿ ದಿನಾವೆ ಅಕ್ಕ ಬರ್ರೆ ಬಂದಿತ್ತೇರು ಬಟ್ ಯಾನ್ ಪೋತುಜಿ ಕುದಸಿನ ಬಿಡ್ತುಜಿ ಬೋರಪ್ಪ ಪಾರೆ ವರ್ಷ ಪೋಪೇನು ಈ ಸರ್ತಿ ಪೋತುಜಿ ಅಕ್ಕ ನಡೆ ಕೆಸಡ್ ಒಂಜಿ ದಿನಕ್ಕೆ ಬೊಕ್ಕ ಅದಾಗೊತ್ತುಂಡೆ ಗಾಯ್ಸ್ ಯಾನ್ ಪಂಡೆ ತಿಂಕ್ ವ್ಲಾಗ್ ಮನ್ಪೇರೆ ಮನಸ್ಸಿಜ್ಜಾಡನ್ ಬಿಕಾಸ್ ಕೆಲವೊಂಜಿ ವಿಷಯ ಇಡ್ಪ ನಿಂಗೆ ವ್ಲಾಗ್ ಮನ್ಪೇರೆ ಮನಸ್ಸಿಜ್ಜಾಂಡ್ ಅವು ಬೊಡ್ಚಿ ಸೊ ಜಾ ನನ್ನ ತುಕ ಕಂಟಿನ್ಯೂಸ್ ನನ್ನ ವ್ಲಾಗ್ ಪಾಡುವೆ ಸಪ ನಿಂಕ್ಲೆಗ್ ನೆಕ್ ಸ್ಟೇಟ್ ಬ್ಯಾಂಕ್ಗಳ ಪಾರಿತನು ಕುಡ್ಲಾಗ ಬಣ್ಣ ನಮ್ಮ ಕುಡ್ಲಾಡೈತಿ ಉಪ್ಪು ನೈಕೆ ಕುಡ್ಲಾಗ ಪನ್ಪು ಜನ ಫ್ರೆಂಡ್ ಹಾಕೊಂಡು ಮಕರ ಅಂತೀರಿ ಇರ್ಬೇಕು ಓಲುಪ್ಪುನು ಕುಡ್ಲಾಗ ಬಾರುಂಡು ಪನ್ಪೈತೆ ಅನ್ ಕೆಲವರ ಇರೋ ಓಲುಪ್ಪುನು ಕುಡ್ಲಾಡತ್ತ ಉಪ್ಪುನು ಏನು ಇರು ಅಂಚ ಅದು ಹಂಪನ್ ಕಟ್ಟಾಗ ಪಾರಿತ್ತಂಡು ಬಟ್ ಹಂಪನ್ ಕಟ್ಟ ಪೋಪ್ನಲ್ಲಿ ಕ್ಯಾನ್ಸಲ್ ಆಂಡೆ ನಮ್ಮನ ಉದಾಸಿ ನಡ್ ಬಂದು ದಾಯಿಗೆ ಕೇಸರಿ ಕೇಟ ಪಂಡ ನಾನು ಆಫ್ಟರ್ ಲಾಂಗ್ ಟೈಮ್ ಯಾನು ರೀಲ್ಸ್ ಮನ್ಪರೆ ಪಿದಾಡ್ನತೆ ಅಂಚ ಅದು ಪೋಯ್ಜಿ ತೂಕ ನೆಕ್ಸ್ಟ್ ಪೋಯ್ ತೊಷ್ಪವೆಂತ ಒಂದು ನಿಮಿಷ ಗೈಸ್ ನಿಕ್ಲೆ ಸ್ಪ್ರೇ ಕಲರ್ ತೊಷ್ಪ ಸ್ಪ್ರೇ ಹತ್ತಾವ ಇಂಚಿನ ಮಂದಿರತಿ ಆಯ್ತಾ ಕಲರ್ ತೊಷ್ಪ ಇಂಕ್ ಬಲಿಪೇರ್ಲತ್ತಾರ ಪರಪ್ಪ ಈ ಸೀರೆ ಮಾಡೊಂದು ಕಪ್ಪು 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 ತೋಪಲೆ ತೊಷ್ಪಲೆ ಐಟ್ ತೊಷ್ಪಲೆ ಇಂಚ ಅದೇ ಕಲರ್ ತೂಲೆ ಅದೇ ಪಾನ್ಕಲ ಕೊಂಡು ಪಾನ್ಕ ಒಂದು ಲೋಟ ಬರ್ ನನ್ಗೆ ಬಾಟ್ಲು ಬೋಡೆ ಯಾವ ಇತ್ತೆ ಸದ್ಯಗೆ ನನ್ನ ಮಲ್ಲ ಕನಪಿನಿ ಮಲ್ಲ ದಾದಕ್ಕಿರೆ ಮಲ್ಲ ಅಲ್ಲೇ ಟಂಡ ಇಜ್ಜು ಕಡಿ ಜಿಂಜ ಆಡೊಂದು ಇಜ್ಜಿ ಇಂಚ ಪಂಪ್ ಮನ್ಪುರು ಅಡಿಕೆ ಮಾಡುವ ಮತ್ತೆ ಸ್ವಲ್ಪ ಅವು ಪಂತರ್ತಾರ ಈತಿತ್ತು ಮೆಜರ್ಮೆಂಟ್ ಇತ್ತು ಮೆಜರ್ಮೆಂಟ್ ಮಾಡ್ತಿದ್ದೆ ಮಂದಾರ ಅದು ಒಂಜಿ ಬಕೆಟ್ಗೆ ಬಾಯಿ ಪಾಡಿ ಅದೇ ಅವು ಮೆಜರ್ಮೆಂಟ್ ಉಂಡು ಗೈಸ್ ಎಂಚ ಪಾಡೋಡು ಪಂದ್ ಅಂಚನೆ ಪಾಡ್ರ ಒಟ್ರಾಶ್ ಪಾಡ್ರತ್ತು ಸೊ ಇತ್ತೆ ಎಂಕ್ಲ ಬುವಿ ಕೆಸರ್ದ ಗೊಬ್ಬುದಲ್ಗೆ ಮ್ಯೂಸಿಕಲ್ ಚೇರ್ಡ್ಲ
ಬೊಕೊಂಜಿ ಇಟ್ಲ ರನ್ನಿಂಗ್ ರೇಸ್ ಇಡ್ಲ ನಂದು ಮ್ಯೂಸಿಕಲ್ ಫಸ್ಟಿಗೆ ರನ್ನಿಂಗ್ ರೇಸ್ ಇಟ್ಟು ಸೆಕೆಂಡ್ಗೆ ಅಂತ ಪ್ರೈಸ್ ಉಂಡಿಗೆ ಪಾಪ ಎಕಡೆ ದಿಂಚ ಕಾಲ್ ಮಂತ್ ಪನೊಂದಿಲ್ಲ ಬಲೇ ಚಿಕ್ಕಿ ಬಟ್ ಯಾನ್ ಪೋಂದಿಜ್ಜಿಂಕ್ ನನ್ನ ದಾದ ಪ್ರೈಸ್ ಉಂಟು ಪೋಯ್ ಓಕೆ ಏನು ಡ್ರೆಸ್ ಚೇಂಜ್ ಮಾಡ್ಬೇಕು ಗೈಸ್ ಬಂತದ್ದು ಬಿದ್ದಾಡ್ದು ಅಕ್ಕನಲ್ಪ ಪೋಪ ಇರೋದಾಲಿ ಐಟೆ ಬರ್ಪಾರ ಆ ಪರ್ಕಟ್ ನೈಟ್ ಇಡು ಅಕ್ಕ ಬಿದೆ ಪಾಡ ಏರು ಏನ ಕುಜಲ್ ಫುಲ್ ತಾಲುಂಡು ಕಟ್ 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 ಆತನ ಹೇರ್ ಫಾಲ್ ಆಪುನ್ ಗೈಸ್ ಇಂಚಿನ ಮನ್ಪುನ ನನ್ನ ಇತ್ತಿನ ಪೂರ ಮಲ್ತದ ನನ್ನ ದಾಲ ಮನ್ ಪೆರಜಿ ಓ ಓಕೆ ಇಂದು ಅಮ್ಮನ ಸೀರೆ ಅವೇ ತುಷ್ಪವೆಂತ್ಲಿಂದು ಬ್ಲೌಸ್ ಮಾತ್ರ ಏನ ಸಾರಿ ತುಷ್ಪವನಿಕ್ಲಿ ಅಮ್ಮ ಪಾಡ್ದಿರೋದು ರೀಲ್ಸ್ ಅಪ್ಲೋಡ್ ಮಾಡ್ಪೆ ತೂಲೆ ಅವ ಎಂಚ ಬೈದು ನಂಗೆ ಗೊತ್ತುಜಿ ರೀಲ್ಸ್ ಮಲ್ದೆ ಒಟ್ರಾಸಿ ಸಿಕ್ಕಿಪುನ ಬರ್ಸ ಬರ್ತದ ನಮ್ಮನೆ ಸಿಕ್ಕಿಪುನೊಬ್ಬ ಹಲೋ ಮೇಡಮ್ ಸೊ ಗಾಯ್ಸ್ ಅಂದ್ರೆ ಅಕ್ಕ ನಡೆ ಪಿದಾಡಿಯಾ ಖಾಲಿ ಡ್ರೆಸ್ ಮಾತ್ರ ಚೇಂಜ್ ಮಾಡ್ತೀನಿ ಒಕ್ಕ ಪಿದಾಡಿ ಬಂಡ ಬೇಕಾದಲ್ಲಿ ಇಜ್ಜಿ ಡ್ರೆಸ್ ಪಾಡ್ನಿ ಮಾತ್ರ ಯಾವ್ದು ಯಾವ್ದು ತಪ್ಪ ಒಂದಿಲ್ಲರ ವಿಡಿಯೋಗು ನಮ್ಮ ಫೋನ್ ಆಗಿತ್ತು ಅಲ್ಪ ಮುಗಿದುಪ್ಪು ಕೆಸರು ಗದ್ದೆ ಬಲೆ ಓಕೆ ಅಕ್ಕನಲ್ಲಿ ತಿಕ್ಕುವವೆ ನಮ್ಮ ಮೊಬೈಲ್ ಚಾರ್ಜ್ ಇಜ್ಜಿ ಚಾರ್ಜರ್ ಪತ್ತೊಂದೆ ತೂಕ ಅಕ್ಕನ ಅಲ್ಪ ದೀಪ ಚಾರ್ಜ್ ಶೀತ ಆತದ ಮಾರ ಕರ್ಮ ಇದು ಎಂಜಿ ಮನ್ ಪೇರು ಇನ್ಹೇಲರ್ ವೈಪೇರ ಬಲ್ಲಿ ಬನ್ ಪೇರು ಬಟ್ ಇಲ್ಲದನ ಎಡ್ಡಾಪ್ ನಿಂಕು ಶೀತಾನಾಗ ಹೊರಡುವ ಇನ್ನೇ ಓಪನ್ ನಡಪು ಯಾನ್ ಪಂಡೆ ಗಾಡಿ ಸ್ಟಾರ್ಟ್ ಮಾಡ್ಪುಂಜ ಎನ್ನ ರಡೇ ನಿಮಿಷ ಅಂದು ಎಣ್ಣೆ ರಡ್ಡೆ ನಿಮಿಷ ಯಾನ್ ಯಾಕಾಡು ಉಂಟುದೆ ಎಂದಿನೇ ಕುಂತಿದ್ದೀನಿ ಇರೇನಿ ಕಾಪುನು ಕಾರಕ್ಕೆ ನೀರು ಪಡ್ರೆ ನಾನು ಹಂಗೆ ಸರಿ ಮನ್ಪ್ಲೆ ಮಮ್ಮಿ ಓಕೆ ಬರ್ಪ ಬಾಯಿ ಬೊಲ್ದು ತೋಜೂರು ಮಾರ ಅರೆ ಖುಷಿ ಆಗ್ಬಿಡು ವೈಷ್ಣವ್ ಬಗ್ಗ ನಿಹಾಲ್ ಮೊಗ್ಗಲು ಸುರೂತ ಇನಾಮ್ ಗೆದ್ದಿದ್ದರು ರಶ್ಮಿತಾ ಭುವಿ ರಡ್ಡನ ಇನಾಮು ನನ್ನ ದುಂಬುದ ಬಹುಮಾನ ಕಾರ್ಯದರ್ಶಿ ಲೈನಂಚಿನ ಬಂಟ ಸಂಘದ ಕಾರ್ಯದರ್ಶಿ ಮೂರು ಕಾಲಿನ ಓಟ ಒಂದು 2 ಜನ ಒಟ್ಟು ಬಲಿಬೋನು ಕಾರಿಗೆ ಕಟ್ಟಿದೆ ಮೇಘ ಬೊಕ್ಕ ಲಕ್ಷಿತಾ ಮೊಕ್ಕಲು ಪ್ರಥಮ ಸ್ಥಾನ ಮಸ್ತ್ ಶಕ್ತಿ ಇತ್ತು ಒಮ್ಮೆ ಒಂಜಿ ಚರ್ಮದ ಬೆಲ್ಲದ ಕ್ಯಾಂಡಿ ತಿನ್ನೊಂದಿಲ್ಲ ಬೆಲ್ಲದ ಕ್ಯಾಂಡಿ ಗಾಯ್ಸ್ ಎಂಕಲ್ನ ಭುವಿನ ಪ್ರೈಸ್ ಆಯ್ತ ರ್ಯಾಪರ್ದು ಎತ್ತದ್ಲಾಂಡ್ ಗಿಫ್ಟ್ ರ್ಯಾಪರ್ ಅತಯ್ಯ ಕೇರ್ನಪ್ಪ ಕಿನ್ನಿಂದು ಎಂಕ ರಡ್ಡಕ್ಕೆ ದಿತ್ತಿನವೆ ಐಕ ರಡ್ಡಕ್ಕೆ ಪೆಟ್ಟು ಎಂಕಲಲ್ಲ ಪುಣ್ಯೋಗು ರಡ್ಡೇಟು ವಿನ್ನಾಯಲ್ಲ ಅಂಚಾದು 2 ಜನಕ್ಕೆ ರಡ್ಡಾಂಡು ಏರಕ್ಕೆ ಪ್ರತಿಕ್ಕಿನ ಮಗಂದು ಒಂಜಿ ಕಿನ್ನಿನ ಪ್ರೈಸ್ ಒಂಜಿ ಭುವಿನ ಪ್ರೈಸ್ ವೈಟ್ ಪ್ರತಿಕ್ಕಿನ ರನ್ನಿಂಗ್ ರೇಸ್ ಬೊಕ್ಕ ಮ್ಯೂಸಿಕ್ ಚೇರ್ ಬಲಿಪೆರ ಆಂಡ ಬಲಿಪೆರ ಆಂಡ್ ಕಂಡಡು ಯಾನಿಂದ ವರ ಊರು ನಂದು ಇದು ವ್ಯಾಪಾರ ಫಾಸ್ಟ್ ಬಲ್ತೀನಿ ಬೊಕ್ಕ ಮ್ಯೂಸಿಕ್ ಚೇರ್ ತರನೆ ತಿರ್ಗೊಂಡಿತ್ತೀನಿ ಯಾನು ಆಯ್ತು ಮ್ಯೂಸಿಕ್ ಮೆಲ್ಲ ಪೋಂದಿತ್ತೀನಿ ಒಟ್ಟು ಫಸ್ಟ್ ಪೋನ್ ಬಲ್ತಂದಿತ್ತಲ್ಲ ಅದೇ ಆಯ್ತಲ್ಲ ಮೆಲ್ಲ ಲಾಸ್ಟಿಗೆ ಮೆಲ್ಲ ಪೋಂದಿತ್ತೀನಿ ಕಿನ್ನ ಎಂಕಿಜ್ಜಿ ಐಸ್ ಕ್ರೀಮು ವಾ ಬೊಬ್ಬೆ ಈ ಒಂದು ಐಸ್ ಕ್ರೀಮ್ ಗೊಬ್ಬೋ ಐಸ್ ಕ್ರೀಮ್ ಅಲ್ಲ ದೆತ್ತು ಕೊರ್ಪು ಜಂಕಲು ಐಸ್ ಕ್ರೀಮ್ ದೆತ್ತು ಕೊರ್ಪು ಜಾಲೆಗ್ ಇನ್ನಿ ಅಲ್ಲ ಬೊಬ್ಬೆಗೆ ದೆತ್ತು ಕೊರ್ನಿ ಎಂಕಿಜ್ಜಿ ಐಸ್ ಕ್ರೀಮು ತಾತದ್ಲ ಗೋರಾಯಲ್ ಏತಂತಕ ಓ ಮೋತುನು ದಾನೆಪ್ಪ ನಾನೀಗ ಕೊರ್ನಿ ನಾನೇ ಕೊರ್ನಿ ಆಲಿತ ಪಾಪ ಆತಲ್ಲಿ ಎಂಕಂತ ಕೊರ್ಲಿ ಪಾಪ ಮಂಗೆ ಮನ್ಪರ ಬುವಿಡ ಕಲ್ಪೋಡು ಚೂರೆಪ್ಪುಡು ಪಾಪ ಬಾಲೆ ತುಲೆ ಪಾಪಯ್ಯ ಬಾಬಾ ಇಡ್ತಿಲ್ಲೇ ಬಂಗಾರ ಅವೇ ನನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ ಗೈಸ್ ಖುಷಿ ಅಂಡಯ್ಯ ಹ್ಯಾಪಿ
ಬಚಾವ್ ರಡ್ಡು ಜನಕ್ಕೆ ರಡ್ಡು ಬಟ್ಟಲು ತಿಕ್ಕಿನ ಟಾಣಿಗೆ ನೀನು ಒಬ್ಬೇಡು ಕುಲ್ಲರಿತದಂದು ಅದ ಮೂವಿ ಯಾನ್ ಬರ್ಪುಲ್ಲ ಮ್ಯೂಸಿಕ್ ಚಾರಡ್ ಯಾನ್ ಬರ್ಪುಲ್ಲ ಬುವಿಗೆ ಪ್ರೈಸ್ ತಿಕ್ಕುಲ್ಲ ಸೊ ಆಯ್ತು ಇಲ್ಲೇ ಕ್ಯಾಪ್ಚರ್ ಮಲ್ದೆ ಅಂಚಾದ ಬಂದಾಗ ಮಲ್ಲೊಂಜಿ ವಿಡಿಯೋ ಮಲ್ಪ ತಿಕ್ಕನು ಕಾಡ್ನ ತಿಂತ ಬರೋದಿಲ್ಲ ಚಿಕ್ಕಿ ಬಲೆ ಅದೇ ಓಕೆ ಎಂದೇ ಪೋಲೆ ಇದ್ದಿಲ್ಲ ಪೋಲೆ ಎಲ್ಲ ಇದ್ದಿಲ್ಲ ಇನ್ನ ಮೊಬೈಲ್ ಚಾರ್ಜ್ ಲಿಜಿ ಗೈಸ್ ತುಕ ಮೊಬೈಲ್ ಚಾರ್ಜ್ ಇಪ್ಪದ ಒಂಜಿ ಇಲ್ಲ ಒಂಜಿ ಸೆಕೆಂಡ್ ಒಂಜಿ ಫಸ್ಟ್ ಮೊಬೈಲ್ ಚಾರ್ಜ್ ಇಕ್ಕ ಅದೇ ಗೈಸ್ ಎನ್ನ ಅಮ್ಮ ಎನ್ನ ಅಕ್ಕಗ ನೆರ್ಪುನು ತಿಮರ ದಾದ ಅಂತಾಗೆ ದಾದಿ ಇರ್ನ ಎಂಚಿದೆ ಮಮ್ಮಿ ಈ ಒಂಜಿ ಬತ್ತದ ಊರ್ದು ಕೊಟ್ಟೋಡು ದಾದ ಮೋಲ್ ತಿಮರ ಹಾಲ್ ಮಲ್ತಲ್ಗ್ಯಾರ್ನ ಅದಕ್ಕ ಮೆರೆದಾದ ಪೊಡಿಗೆ ಮೆರೆಂತುಲೆ ಒಕ್ಕುನು ಪಂತಿದೆ ಎಪ್ಪುನು ದೇವರೇ ಬಲೆ ಪೋಯಿ ಎನ್ನ ಮಮ್ಮಿನ ಒಂದು ತಿಮರೆಯ ಕತೆ ದಾದ ಜೀಜು ಮೊಬೈಲ್ ಪೂರ ದಕ್ಕದು ಮಮ್ಮಿ ದಾದ ಪಂತಿ ಒಪ್ಪು ಮರ ಇಲ್ಲಿ ಹೆಲೋ ಗಾಯ್ಸ್ ಇಂದು ಕೋಡೆದ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲಾವೆ ಬಿಕಾಸ್ ಕೋಡೆ ವ್ಲಾಗ್ ಹೆಂಗೆ ಹೆಣ್ಮನ್ ಪೆರಾಯಿ ಜತಿ ಅಕ್ಕನಲ್ತು ಸೀದಾ ಬತ್ತದು ಫ್ರೆಶ್ ಅಪ್ ಆದ ಬೊಕ್ಕ ವನಸ್ ಮಲ್ತೆ ಅನ್ ಜೆತ್ತೀನಿ ಅಂಚ ಅದು ವ್ಲಾಗ್ ಕಂಟಿನ್ಯೂ ಮನ್ ಪೆರಾದಿಜ್ಜಾಣ್ ಬೊಕ್ಕ ಹೆಣ್ಮನ್ ಪೆರ್ಲಾದಿಜ್ಜಾಣ್ ವ್ಲಾಗ್ ಸೊ ಅಂಚ ಒಂದು ಕೋಡೆದ ವ್ಲಾಗ್ ನಿತ್ತೆ ಕಂಟಿನ್ಯೂ ಮಂತೊಂದುಲ್ಲೆ ಆ್ಯಂಡ್ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಇಲ್ಲೇ ವ್ಲಾಗ್ ಮಲ್ದಿನಿ ನಾನು ಸೊ ನಾನು ಅರ್ಧ ಡೈಲಿ ವ್ಲಾಗ್ ಮಾಡ್ರೆ ಟ್ರೈ ಮನ್ಪೆ ಓಕೆ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ನಮ್ಮ ಟಾಟಾ ಬಾಯ್ ಸಿಯಾ ಟೇಕ್ ಕೇರ್